Guys, ನಮಸ್ಕಾರ. Welcome back to Disha's vlog. ದಾದ ಗೊತ್ತುಂಡೆ, ಯಾನಿತ್ತೆ ಟೈಲರ್ ಶಾಪಿಗೆ ಪೋಂದುಲ್ಲೆ. ಬ್ಲೌಸ್ ಸ್ಟಿಚ್ ಕೊರ್ರೆಂಡು ಎನ್ನತ್ತು ಮಮ್ಮಿನ ಬ್ಲೌಸ್ ಸ್ಟಿಚ್ ಕೊರ್ರೆಂಡು. ಸೊ ಯಾನ್ ಸಲ್ವಾರ್ ಪೂರ ಸ್ಟಿಚ್ ಕೊರ್ಪೈತೆ. ಅಡೇನೆ ಟೈಲರ್ ಶಾಪಿಗೆ ಪೋಂದುಲ್ಲೆ. ಲೇಪಂಡ ಮುಲ್ಪ ಶೆಡ್ಡೆಡ್, ನಮ್ಮ ಶೆಡ್ಡೆಡ್ ಉಂಡತೆ, ಆತ ಎಡ್ಡೆ ಟೈಲರ್ ಪಂದಿಜ್ಜೇರ್. ಸೊ ಯಾನ್ ಪೋಪುನಿತ್ತೆ ಶಕ್ತಿನಗರಾಗ ನಮ್ಮ ಹರಿ ಉಲ್ಲಲತೆ, ಹರಿನ ಇಲ್ಲ ಕೈತಲ್ ಒಂಜಿ ಟೈಲರ್ ಉಲ್ಲೇರು. ಅಲ್ಪ ಸ್ಟಿಚಿಂಗ್ ಮಾತ್ರ ಸೂಪರ್ಬ್ ಆಪುಂಡಾರ್ನ. ಯಾನ್ ಪಂಡ ಇಂಚ ಗೊತ್ತುಂಡೆ, ಎಂಕ್ ಆತ ಟೈಲ್ ಎಂಚ್ ಸ್ಟಿಚಿಂಗ್ ಪಂಡ ಯಾನ್ ರೆಡಿಮೇಡ್ ಜಾಸ್ತಿ ಪಾಡ್ನು. ಕುರ್ತಾ ಟಾಪ್ ರತೆ ಅಂಚ ರೆಡಿಮೇಡ್ ಜಾಸ್ತಿ ಪಾಡ್ನು. ಬಟ್ ಸಲ್ವಾರ್ ಸ್ಟಿಚ್ ಮಲ್ಪುನಾಗ ಎಂಕ್ ಕರೆಕ್ಟ್ ಉಪ್ಪೋಡು, ಫಿಟ್ಟಿಂಗ್ ಅವು ಒಂದು ಪೂರ ಕರೆಕ್ಟ್ ಉಪ್ಪೋಡು. ಸೊ ಎಂಕ್ ಮುಲ್ಪ ಶೆಡ್ಡೆಡ್ ಟೈಲರ್ ನಕ್ಲ ಬೊಕ ನಮ್ಮ ಪ್ಯಾಟರ್ನ್ ಕೊರ್ಪಾತಿ, ಡಿಸೈನ್ ಪೂರ ಕೆಲವು ಪೊಲ್ಲವತೆ. ಅವು ಮುಲ್ಪ ಎಂಕ್ ಆತ್ ಉಪ್ಪೇರು, ಎಂಕ್ ಗುರ್ತೆ ಜಾತಿ ಏರ್ನ ಟೈಲರ್ನ. ಅಂಚ ಹರಿನ ಡ್ರೆಸ್ ಎಲ್ಲ ಸ್ಟಿಚ್ ಮಲ್ಪುನ್ ಪೂರ ಆರೆ. ಸೊ ಶೋಕ್ ಆಪುಂಡು ಗೊತ್ತಾಂಡಿ ಸ್ಟಿಚಿಂಗ್. ಯಾನ್ ಐಡ್ದು ಯಾನ್ ಒಲ್ಪ ಕೊರಂತೆ ಪಂಡ, ಮದಿಮೆದ ಪೂರ ಯಾನ್ ಕುಡ್ಲಡ್ ನಮ್ಮ ಒಲ್ಪ ಗೊತ್ತನೆ, ನಮ್ಮ ಸ್ಟೇಟ್ ಬ್ಯಾಂಕ್ ಅಲ್ಪ ಒಂಜಿ ಟೈಲರ್ ಉಲ್ಲೇರು, ಅಲ್ಪ ಕೊರೊಂದು ಇತ್ತೀನಿ ಯಾನ್, ಅವು ನಮ್ಮ ರಂಗಿಲದಲ್ಪ. ಸೊ ಅರ್ನಲ್ಲ ಸ್ಟಿಚಿಂಗ್ ಎಡ್ಡೆ ಉಂಟುಂಡು. ಬಟ್ ದಾದ ಗೊತ್ತುಂಡು, ಆರು ಒಂಚೂರು ನಮ್ಮ ಫಿಟ್ಟಿಂಗ್ ಪೂರ ಅರ್ನ ಆತ್ ಕರೆಕ್ಟ್ ಇಜ್ಜಾಂಡ್. ಸೊ ಒಂಚೂರು ಲೂಸ್ ಅಂಚ ಪೂರ ಇತ್ತುಂಡು. ಆಯ್ತು, ಬೊಕ್ಕ ಲಾಸ್ಟ್ ಟೈಮ್ ಯಾನೊಂಜಿ ಸಲ್ವಾರ್ ಕೊಡ್ದಿತ್ತಾರಡ, ಆ ರವ್ ಕೊರ್ನೆಲ್ಲ ಲೇಟ್ ಮಲ್ತೊಂತೇರು. ಬೊಕ್ಕ ಒಂದು ಸರ್ತಿ ಬ್ಲೌಸ್ ಕೊಡ್ದಿತ್ತೆ, ಅವೇನು ಲಗಡೆ ಎತ್ತಿತ್ತೇರು ಬ್ಲೌಸು. ಯಾನೊಂಜಿ ವೆಲ್ವೆಟ್ ಬ್ಲೌಸ್ ಕೊಡ್ದಿತ್ತ ಪೊಲ್ಲರೆ. ಅವು ಯಾನ್ ಪಂತಿಲಕ ಪೊಲ್ದಿನ ಇಜ್ಜೇರು, ಬೊಕ್ಕ ಲಗಡೆ ಎತ್ತಿತ್ತೇರು. ಬೊಕ್ಕ ನಿಕ್ಲೆ ದಾಗೊತ್ತುಂಡೆ, ಒಂಚೂರು ಪ್ರೈಸ್ಲ ಅಲ್ಪ ನಮ್ಮ ಕುಡ್ಲಾಡ್ ಸ್ಟಿಚ್ ಕೊರ್ಪತೆ, ನಮ್ಮ ಮುಲ್ಪ ಲೋಕಲ್ ಕೊರ್ಪುನಿರ್ಲ ಕುಡ್ಲಾಡ್ ಕೊರ್ಪತೆ. ಅಲ್ಪ ಒಂಚೂರು ಪ್ರೈಸ್ಲ ಜಾಸ್ತಿ ದೆಪ್ಪೇರು. ಜಾಸ್ತಿ ದೆತ್ತಣ ಮಲ್ಲೆಜ್ಜಿ, ಐಕ್ ತಕ್ಕ ಸ್ಟಿಚಿಂಗ್ ಇತ್ತನಲ್ಲ ಮಲ್ಲೆಜ್ಜಿ. ಏನ ಮದ್ಮೆದ ಬ್ಲೌಸ್ಲ ಓಕೆ, ಇಂಕ್ ಇಷ್ಟ ಆತ್ಜಿಂದಿ ಜಾತ್ಂಡ. ಆಂಡ ಆತ್ ಪನ್ಪುಲಕ ಆತುಜಿ. ಬಟ್ ಮೆರಡ ಏನು ಒರ ಒಂಜಿ ಸ್ಟಿಚ್ ಕೊರಿ ಅವಲ ಇರೆಗ್ ನಿಕ್ಲೆಗ್ ಏನು ಪಂಡ ನಂಬಾರೆ. ಏನು ಮೆಜರ್ಮೆಂಟ್ ಪಂಡ ಖಾಲಿ ಮೆಜರ್ಮೆಂಟ್ ಕೊರ್ದು ಕಡಪುಡ್ದೀನಿ. ಅವು ಇಂಕ್ ಆತ್ ಸರಿಯಾದ ಇಜ್ಜಾಂಡಿ ಎನ್ನ ಫಸ್ಟ್ ಮೆಜರ್ಮೆಂಟ್ ಕೊಡ್ತೀನ. ಬಟ್ ಅರಡೆ ಯಾನ್ ಬಾಯ್ಡ್ ಇಂಚ ಇಂಚ ಕಾಲ್ಡ್ ಬಂದಿತ್ತೆ, ಅವು ಮೆಜರ್ಮೆಂಟ್ ಇಂಚ ಇಂಚ ಉಂಡು, ಬಟ್ ಇರೈಕ್ ಒಂಚೂರು ಒಂಚೂರು ಇಂಚ ಇಂಚ ಫಿಟ್ಟಿಂಗ್ ಎಕ್ಸ್ಟ್ರಾ ಒಂದು ಪೂರ ಸರಿ ಮನ್ಪ್ಲೆಂದು ಪ್ಯಾಟರ್ನ್ಲ ಯಾನ್ ಪಂತೀನಿ. ಸೂಪರ್ ಪೊಲ್ದಿತ್ತೇರೆ. ಯಾನ್ ಒಂಜಿ ಸಲ್ವಾರ್ ಕೊಡ್ದಿತ್ತೆ, ಮಸ್ತ್ ಶೋಕ್ ಪೊಲ್ದಿರಿ, ಮಸ್ತ್ ಇಷ್ಟ ಆದಿತ್ತಂಡೆ. ಐಡ್ ಬೊಕ್ಕಡ್ದಿಂಚ ಯಾನ ಟೈಲರ್ ಚೇಂಜ್ ಮಲ್ದಿಜ್ಜಿ, ಅರೆಡನೆ ಕೊರೊಂದುಲ್ಲೆ. ಎನ್ನ ಸ್ಟಿಚಿಂಗ್ ಕಮ್ಮಿ ಉಪ್ಪುನಿ. ಆ ಸ್ಟಿಚಿಂಗ್ ಒಂತೆ ರೆಡಿಮೇಡ್ ಡ್ರೆಸ್ ಪಾಡ್ನು ಜಾಸ್ತಿ, ಅದು ಸ್ಟಿಚಿಂಗ್ ಕಮ್ಮಿ. ಆಂಡಲ ಮಮ್ಮಿನ ಬ್ಲೌಸ್ ಪೂರಲ್ಲ ಯಾನ್ ಅಲ್ಪನಿ ಕೊರ್ಪುನೆ. ಅಕ್ಕನಲ್ಲ ರಡ್ಡ್ ಮೂಜಿ ಬ್ಲೌಸ್ ಕೊರಿಯಾನ್, ಮಮ್ಮಿನ ಪೂರ ಅಲ್ಪನಿ ಕೊರ್ಪುನ. ಅರ್ನ ಸ್ಟಿಚಿಂಗ್ ಮಾತ್ರ ಸೂಪರ್ಬ್ ಆಪುಂಡು. ಯಾನೊಂದು ನಿಕ್ಲೆಗ್ ದಾಯ ಪನೊಂದುಲ್ಲೆ ಪಂಡ, ಆ ಸೈಡ್ ನಿಕ್ಲು ಶಕ್ತಿನಗರದಕ್ಲು, ಅಂಚಿದಕ್ಲು, ಕುಲ್ಶೇಖರ ಏರಾಂಡಲ ಇತ್ತರ್ನುಂಡತೆ, ಅಡೆಗ್ ಸ್ಟಿಚ್ಗೆ ಕೊರ್ಲೇಂದು. ಹೆಲ್ಪ್ ಆಂಡ ಆಪುಣತೆ, ಎರೆಗಂಡಲ ಹೆಲ್ಪ್ ಆಂಡ ಆಪುಣತೆ ವೀಡಿಯೋಸ್. ಸೊ ಐಕ್ ಬೋಡಾದ ಯಾನ್ ಬನ್ನಿ. ಸ್ಟಿಚಿಂಗ್ ಮಾತ್ರ ಎಡ್ಡೆ ಆಪುಂಡು. ರೇಟ್ಲ ನಿಕ್ಲೆಗ್ ಪನ್ಪುಲಕ ಜಾಸ್ತಿ. ಹಾಯ್ ಮಲಿಕ್. ರೇಟ್ಲ ಪನ್ಪುಲಕ ಜಾಸ್ತಿ ದಾಲೆಜ್ಜಿ. ಓಕೆ, ನಮ್ಮ ನಾರ್ಮಲ್ ಪ್ರೈಸ್ ಅರ್ನ ಅಂಚಿದ ಪನ್ಪಿಲಕ ದಾಲ ಜಾಸ್ತಿ ಇಜ್ಜಿ. ಸೊ ಯಾನಿತ್ತೆ ಹರಿನಡೆ ಪೋಪೆ ಬ್ಲೌಸ್ ಪತ್ತೊಂದು. ವೀಡಿಯೋ ತೂಲೆ ಕಡೆ ಮುಟ್ಟ. ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪ್ಲೆ. ಪೊಸತಾದೆನ್ನ ಚಾನೆಲ್ ತೂವೊಂದುಲ್ಲರ್ಂದ ಅಂಡ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಚಾನೆಲ್ಗ್. ಓಕೆ, ಸೊ ಅಲ್ಪ ಇಂಕ್ ಹರಿಲ ತಿಕ್ವೆ ಪಂತಲ್ಲು. ತೂಕ ಉಲ್ಲಲ ಬರ್ಪಾಲ ಇಜ್ಜಲ್ಲ ಪೊಣ್ಣು ಗೊತ್ತು ಜಿಂಕ್. ಪೊಯ್ ಗೈಸ್, ನಿಕ್ಲೆಗ್ ಮೂಲೊಂಜಿ ಬೋರ್ಡ್ ತೋಜೊಂದುಂಡತ್ತೆ, ಶ್ರೀ ದೇವಿ ಲೇಡೀಸ್ ಟೈಲರಿಂಗ್ ಪಂದ್. ಅವೇ ಟೈಲರ್ ಶಾಪು. ಮುಲ್ಪ ನಮ್ಮ ಫಸ್ಟ್ ಫ್ಲೋರ್ ಉಪ್ಪುನು. ನಿಕ್ಲೆ correct exact location ಬೋಡಿತ್ತನೆ ಯಾನ್ ಮುಲ್ಪ ಮಿತ್ತಡ್ದಿತ್ತೆ ತೋಷ್ಪವೆ. ಒಲ್ಪ ಪಂಡ ಇಂಕ ಮುಲ್ಪ ಪ್ಲೇಸ್ ಕರೆಕ್ಟ್ ಪುದರ್ ಶಕ್ತಿನಗರ ಅಂದೆ ಪನ್ಪೆರ ಅದು ಪೋಡು. ನಮ್ಮ ಚಾಳುಕ್ಯ ಬಾರ್ ಬರ್ಪುನತೆ, ಐತ ಉಲೈಟ್ ಸೈಡ್ ರೋಡ್ ಬೈದುಂಡು, ಅಲ್ಪರ್ದೆ ಬರೋಡು. ಮನ ಮೂಲೊಂಜಿ ಫಸ್ಟ್ ಹಂಪ್ಸ್ ತೋಜೊಂದುಂಟುಲ್ಲ, ಅಲ್ಪ ಒಂಜಿ ಹಂಪ್ಸ್ ತೋಜುಂಡು. ಐಟೇನೆ side left side ಉಂಡು ಟೈಲರ್ ಶಾಪ್ ಉಂದು. ಐಡ್ ಬೊಕ್ಕ ಮುಲ್ಪ ಏನ ಹರಿನ್ ಬರ್ರೆ ಪಂದಿತ್ತೆ. ಸೊ ಅಲ್ನ ಹಸ್ಬೆಂಡ್ ಅಲ್ಲೇನು ಡ್ರಾಪ್ ಮಲ್ತು ಪೋಯೆರು. ಹರಿಲಾರ್ನ ಹಸ್ಬೆಂಡ್ ಬೈದೇರು ಪಾಪ. ಪಂಡಿ ಪೆಟ್ಟಿಗೆ ಪೊಣ್ಣು ಬೈದಲ್ ಮಾತ ಬಲ್ತೊಂದು ಬರೋಂದುಲ್ಲ ಎಂಕ್ಲ ಹರಿ. ಹಾಯ್ ಹಾಯ್. ಜೋರ್ ಬನ್ನ ಹಾಯ್. ಕೇನುಜ ಹಾಯ್ ಹಾಯ್. ನಿದ್ರೆ ಒಂದು ಬರ್ತೀನಿ ನನ್ನ ಸೀದಾ. ಇಜ್ಜಿ, ಅಂಜೆ ತೋನಿತ್ತೆ ನಿದ್ರೆ ಇಜ್ಜಿ ನಿಂಕ್. ರಾತ್ರಿ ನಿದ್ರೆ ಅರ್ಪಿಸಬೇಕು. ದಾದಾ? ರಾತ್ರಿ ನಿದ್ರೆ ಅರ್ಪಿಸಿ. ಹೋಯರಾ? ಯಾನಿದು ನಡ್ತುಂದು ಬೋಡ. ಬರ್ಪು ಜರಿಗೆನಾ? ಬರ್ಪೆ ಉಂಡು ನಾಚಿಗೆ. ನಾಚಿಗೆ ನಾನು ತೂತೀನಿ ಜರಿಗೆನ. ಹರಿನ ಹಸ್ಬೆಂಡ್ ಬೈದಿರು ದುಬೈ ಅಂತ. ಪೊಣ್ಣು ತೂಯರೆಜ್ಜ ತಿರ್ಗುನಿ. ದಾದಾ? ಓಲ ತಿರ್ಗೆಲ್ಲ ತೋಪುಜೆ ನಾನು 2 ದಿನ. ಏನ್ ಪಾಡು ಪಾಪ. ಫುಲ್ ಸೇರೋಡು ತಿರ್ಗಿರ್ಲೆಕ್ಕ ಹೋಗ್ತಿರ್ಗೆ ಕೂಡ ಒಂಜಿ ದಿನ ಇಲ್ಲ ಡಿಜ್ಜೆ ಓಲು ಇನಿ ಓಡೆ ಪೋತೆ ಕೋಡೆಲ ಓಡೆ ಪೋತೆ ಚಿತ್ತ ಓಡಲ ಪೋಪುಜೆ ಯಾರ ಕಪ್ಪ ಹಾಕ್ತಿರ್ಗೆ. ಓಕೆ, ನಾನು ಕೊಡ್ದಾನ್. ಗೈಸ್, ಮೇರೆ ಟೇಲರ್ ಉಷಾಕ್ಕ ಪಂದ್ ಸಲ್ವಾರ್ ಪೂರ ಸ್ಟಿಚ್ ಮಲ್ಪುನಾರೆ. ಸಲ್ವಾರ್, ಬ್ಲೌಸ್ ಬೊಕ ಹೂವೆ ಪ್ಯಾಟರ್ನ್ ಕೊಂಡು ಸ್ಟಿಚ್ ಮಲ್ಪುನಾರೆ. ಗೈಸ್, ಪೊಣ್ಣು ಇನಿ ಎನ್ನಡ ಎನ್ನಡ ಇನಿ ದೂರ ಪೋಯ್ ಬಂತೀನಿ. ಕಡಲಗೆರೆ. ಕಡಲ ಕೆರೆನ ಕಡಲ ಕಿನಾರನೋ ದಾದ? ಕಡಲಕೆರೆ. ಕಡಲ ಕೆರೆಗೆ ಮೂಡಬಿದ್ರೆ ಗಡೆಗೆ ಪೋಯ್ ಬಂದಿತ್ತಲು. ಇನಿ 10 ಗಂಟೆಗೆ ರೆಡಿ ಅದು ಉಂಟು ಅಂತಲ್ಲ. ನಾನು ರೆಡಿ ಅದು ಉಂಟು ಮೋಲ್ ಬೈಜಲ್. ಪೊಕ್ಕಡೆ ಕಾಲ್ ಬರ್ತದೆ ಅಲ್ಲಿ, ನಾಚಿಕೆ ಆಗ್ತದೆ. ಪೊಕ್ಕಡೆ. ಅಂತ ಸೊ ಯಾನು long time meeting. ಅಂದು after long time. Time. ಎನ್ನಲಾರಿನಲ್ಲಿ meet. ಯಾನು ಶೆಡ್ಜರ್ದು ಡ್ರೆಸ್ ಕೊರ ಇಡೆ ಮುಟ್ಟ ಬತ್ತೀನಿ. ನಾನು ಪಂಡೈತೆ ಕಡು ಮೇರೆ ಸ್ಟಿಚಿಂಗ್ ಮಾತ್ರ ಸೂಪರ್ ಬಾಬುಣ ತಯ. ಓ ಪ್ಯಾಟರ್ನ್. ಓ ಪ್ಯಾಟರ್ನ್ ಪೊಲ್ವೇರು ನಿಕ್ಲೆ ಖಾಲಿ ಜಸ್ಟ್ ಮೊಬೈಲ್ ತೂದು ನಾಮ ವಾಟ್ಸಪ್ ಮಂತಂಡಲ ಯಾವುಂಡು ಅಂಚನೆ ಪೊಲ್ಲು ಶೋಕ್ ಪೊಲ್ವೇರು. ಯಾನು ಹರಿನ ಕೆಲವು ಸ್ಟಿಚಿಂಗ್ ಪೂರ ತೂದು ಬೊಕ್ಕ ಮುಲ್ಪ ಹರಿಡ ಪಂದು ಹರಿಡ ಕೊಡ್ದು ಕಡ ಪೊಡ್ತೀನಿ ಫಸ್ಟಿಗೆ ಅತಯ. ನಮ್ಮ ಅಂಚಿ ಪೋಯ್ ಲಾಸ್ಟ್ ಅಪ್ಗ. ಆಲ್ಮೋಸ್ಟ್ ತಾರದಪುರ ಮೋಲೆ ಇಡನೆ. ತಾರದ ಆಲ್ಮೋಸ್ಟ್ ನನ್ನ ಫೋನ್. ಬೊಕ್ಕದಾಗುತ್ತುಂಡೆ ಲೈನಿಂಗ್ ಪೂರ ಇದು ಬ್ಲೌಸ್ ಪೊಲಿನೆಕ್ 380ಗೆ, ಬೊಕ್ಕ ಸಲ್ವಾರ್ ಪೊಲಿನೆಕ್ 500. ಓಕೆ, ಆವಲಿ ಕುಡ್ಲಾಡ್ ಕೊರಂಡ ಇಡ್ದ ಜಾಸ್ತಿ ಉಂಡು. ಮುಲ್ಪೆನನ ಹರಿ ಆಮ್ಲೆಟ್ ತಿನ್ಕ ಬಲದೀಚು ಬಂದು ಒಯ್ತು ಬತ್ತಲ್ಲು. ಸೊ ಒಂದು ಶಕ್ತಿನಗರದ ಅಲ್ಪನೆ ಮುಲ್ಪನ ಲಾಸ್ಟ್ ಸ್ಟಾಪ್ ಪಂಡಲ ಅಲ್ಲ, ಅಲ್ಪ ಆಮ್ಲೆಟ್ ತಿಂತ ಬರ್ತೀನಿ. ಫಸ್ಟ್ ರಡ್ಡ್ ಬಾಯ್ಲ್ಡ್ ಎಗ್ ಆರ್ಡರ್ ಮಲ್ತಲ್ಲ. ಬೊಕ್ಕ ನೆಕ್ಸ್ಟ್ ಅವೇನು ತಿಂದು ಮುಗಿನ ಬೆರೀಕೆ ಆಮ್ಲೆಟ್ಲ ಆರ್ಡ್ರ್ ಮಂತಿತ್ತಲ್ಲ. ಸೊ ಆಮ್ಲೆಟ್ಲ ಬತ್ತಂಡು ಸೂಪರ್ಬ್ ಇತ್ತನ್ ಮಾತ್ರ ಟೇಸ್ಟ್. ಆಮ್ಲೆಟ್ ಎಗ್ಗದ ಐಟಮ್ ಏರಿಗೆ ಇಷ್ಟ ಆಪುಜಿ ಮಲ್ಲೆ ಮಾತೆರೆಗ್ಲ ಎಗ್ಗದ ಇಷ್ಟ ಐಟಮ್ ಇಷ್ಟನೇ ಐತೆ. ಈ egg chilli, egg omelette, boiled egg, ಬೊಕ್ಕ ಬಾಯ್ಲ್ಡ್ ಚರ್ಮುರಿ ಅಂತೂ ಪನ್ಪಿನ ಬೊರ್ಚಿ, ಸೂಪರ್ಬ್. ಎಂಕ್ ಬಾಯ್ಲ್ಡ್ ಚರ್ಮುರಿ ಪಂಡೋಣತೆ ಮಸ್ತ್ ಇಷ್ಟ. ದುಮ್ಮು ನಮ್ಮ ಮುಲ್ಪ ಇತ್ತಣ್ಣ ಮತ್ತು ಇರ್ತು ಒಲ್ಪ ಗೊತ್ತುಂಡೆ ಕೋಟ್ ರೋಡ್ ಅಲ್ಪ ಜತ್ತೊಂದು ಬರ್ಪತುಲೆ ಅಲ್ಪ ಇತ್ತಣ್ ಇತ್ತೆ ಇಜ್ಜ. ಅಲ್ಪ ಅಲ್ಪದಲ್ಲ ಫುಡ್ ಎಡ್ಡ ಒಂದಿತ್ತನು. ಅಯ್ದು ಬೊಕ್ಕ ನೆಕ್ಸ್ಟ್ ಎಂಕ್ಲೆಗ್ ಚಿಲ್ಲಿ ಆರ್ಡ್ರ್ ಮಂತಿತ್ತ, ಎಗ್ ಚಿಲ್ಲಿ. ಸೊ ಅವಲ ಬತ್ತನ್. ಅವೆಲ್ಲ ತಿನ್ನೋಂದು ಪುನಗ ಎನ್ನ ಮಮ್ಮಿ ಕಾಲ್ ಮಲ್ತೇರು. ಬೊಕ್ಕ ಏನಾರು ಪಿದಾಡ್ವೆ ಪಂದು. ಸೊ ಏನಾಲ್ತು ಪಿದಾಡ್ದು ಬತ್ತೆ. ಓಕೆ ಗಾಯ್ಸ್, ಎಂಕ್ ದಾದ ಗೊತ್ತು, ಅಲ್ಪ ಜಾಸ್ತಿ ಪೊರ್ತು ಉಂತುಲ ಕಲಿಜಾಂಡ್. ರಪ್ಪಕ್ಕ ಪೋದು ಟೈಲರ್ ಶಾಪ್ ಪೋದು ರಪಕ್ಕ ಬ್ಲೌಸ್ ಸ್ಟಿಚ್ ಪೂರ ಕೊಡ್ದು ಬತ್ತೀನಿ ಯಾನು. ಬಟ್ ಯಾನ್ ಇನ್ನಿಂದು ವೀಡಿಯೋ ದಾಯ ಮಲ್ತೊಂದುಲ್ಲೆ ಪಂಡ ಕೈತಲ್ ಅಲ್ಪ ಏರಾಣಿತ್ತಳ ಶಕ್ತಿನಗಡ. ಕೆಲವರೆ ಕೈತಲಡು ಟೇಲರ್ ಒಲ್ಪೊಲ್ಲೇರಂದು ಗೊತ್ತುಪ್ಪುಜಿ. ಕೆಲವರು ಪಂಡ ಓಲ್ ಎಡ್ಡೆ ಸ್ಟಿಚ್ ಮಲ್ಪರಂದು ಗೊತ್ತುಪ್ಪುಜಿ ಗೊತ್ತು. ಅಕ್ಲೆಗ್ ಒಂಜಿ ಹೆಲ್ಪ್ ಆಪುಡ ಆವಡ್ ಪಂದು ಯಾನ್ ಎಂತು ಇನಿ ಟೈಲರ್ ಶಾಪ್ ಪೋಂತತೆ. ಅಂಚ ಪೋನಾಗ ಇಂಕ್ ಒಂಜಿ ವೀಡಿಯೋ ಮಲ್ಪುಗಂದಾಂಡ್. ಐಕ್ ಬೋಡಾದ ಯಾನ್ ಮಲ್ತೀನಿ, ಓಕೆನಾ? ಬೊಕ್ಕ ಪ್ರೈಸ್ಲ ಆತದಲ್ಲ ಜಾಸ್ತಿ ಆಯ್ತು. ಯಾನೆ ಕಡೆ ಪನುಂತೈತೆ ನಿಕ್ಲೆ ಪನ್ಪುನಲ್ ತುರ್ದು ಅರ್ಧ ಸ್ಟಾಪ್ ಮಲ್ತೇನೆ. ನಮ್ಮ ಬ್ಲೌಸ್ ಪೊಲಿ ನೆಕ್ ವಿತ್ ಲೈನಿಂಗ್ ಪುರದಿ ಇದು ಬ್ಲೌಸ್ ಪೊಲಿ ನೆಕ್ 380ಗೆ, ಸಾರಿ, 380. ಅಂಚನೆ ಸಲ್ವಾರ್ ಪೊಲಿ ನೆಕ್ 500. ಆರ್ ಪ್ಯಾಟರ್ನ್ ಪೊಲ್ವೇರ್ ನಮ್ಮ ತೊಷ್ಪಾಯಿನ ಪ್ಯಾಟರ್ನ್ ಪೊಲ್ವೇರ್ ಆರು ಚೋಕ್ ಮಲ್ತ್ ಪೊಲ್ವೇರ್. ನಮಕ್ ದಾದ ಗೊತ್ತುಂಡೆ, ಸ್ಟಿಚಿಂಗ್ ಎಡ್ಡೆ ಆಂಡ ಪೇಮೆಂಟ್ ಅಮೌಂಟ್ ಕೊರ್ಪಿನೇಕ್ಲ ನಮ್ಮ ದಾಲ ಒಂದು ಇಜ್ಜಿ ಗೊತ್ತಾಂಡೆ. ಒಂಜಿ ವೇಳೆ ನಮ್ಮ ಜಾಸ್ತಿ ಅಮೌಂಟ್ ಕೊಡ್ದು ಒಂದು ಸ್ಟಿಚಿಂಗ್ಲ ಎಡ್ಡೆ ಆಯ್ಜಿನ್ ಪಂಡ, ಸಾರಿ, ಜಾಸ್ತಿ ಅಮೌಂಟ್ ಕೊಡ್ದು ಒಂದು ಸ್ಟಿಚಿಂಗ್ ಎಡ್ಡೆ ಆತಿಜಿನ್ ಪಂಡ ಅವು ನಮಕ್ ಒಂಜಿ ಸಮಾಧಾನ ಆಪುಜಿ ಗೊತ್ತುಂಡೆ. ನಮಕ್ ಪಾಡ್ನಾಗ ಒಂಜಿ ದಾದಿ ಓ ಪರ್ಫೆಕ್ಟ್ ಫಿಟ್ಟಿಂಗ್ ಪೂರ ಕರೆಕ್ಟ್ ಆತಂದು ಪೋಡು ಅಂಚೊಪ್ಪೋ ನಮ್ಮ ಸ್ಟಿಚ್ ಮಲ್ತಿ ಬೊಕ್ಕ ಡ್ರೆಸ್. ಸೊ ಯಾನ್ ಇಕಲ್ಡ ಕಾಡು ಫಸ್ಟ್ ಸ್ಟಾರ್ಟಿಂಗ್ ಪಲ್ನಕನಿ ಲಾಸ್ಟ್ ಟೈಮ್ ಒಂಜಿ ಬ್ಲೌಸ್ ಕೊಡ್ತಿತ್ತೆ ಪಂಡತೆ. ಅವು ಖಾಲಿ ಬ್ಲೌಸ್ ಪೊಲಿನೆ ಕಾರ್ ಎತ್ತು 680, 700 ದಾಲೆಜ್ಜಿ. ಖಾಲಿ ಸ್ಲೀವ್ಲೆಸ್ ಬ್ಲೌಸು ಪ್ಯಾಟರ್ನ್ ಪೂರ ದಾಲೆಜ್ಜಿ. ಸಿಂಪಲ್ ಬ್ಲೌಸ್ ಪೊಲಿನೆ ಅದೇ ತೊಂದಿರು. ಅವು ಎಂಚಿನೆ ಕೈ ಜಾರುನು ಮುಲ್ಪ ಸೊಂಟದಲ್ಪ ಜಾರುನು ಪೂರ ಅದಿತ್ತಂಡು. ಇಂಕ್ ಚೂರ್ಲ ಇಷ್ಟ ಅಜ್ಜಂಡ ಐದು ಬೊಕ್ಕ ಏನಾರಡ ಕೊರ್ಪುನ ಸ್ಟಾಪ್ ಮಲ್ತ. ಐದು ಬೊಕ್ಕ ಮೇರೆ ಇಂಕ ಅವೇನು ಆಲ್ಟ್ರೇಷನ್ ಪೂರ ಮಲ್ತದ್ದು ಶೋಕ್ ಮಂತ್ ಕರೆಕ್ಟ್ ಮಂತ್ಕೊಂಡು ಐದು ಬೊಕ್ಕ ಏನ್ ಮೇರೆಗ್ ಫಿಕ್ಸ್ ಅದು ಪೋಯ ಮುಲ್ತುರ್ದು ಪೋಯರ ಚೂರು ದೂರ ಆಂಡಲ ಆಂಡಲ ಅಲ್ಪನೆ ಕೊಂತು ಕೊರೊಂದುಲ್ಲೆ ಡ್ರೆಸ್. ಇಂಕ್ ಬೇತೆ ಟೈಲರ್ ಆತ ಇಂಕ್ ಟೈಲರ್ ಪಂಡ ಪತ್ತು ಜೇರು ಗೊತ್ತಾಂಡೆ. ಒಂಜಿ ಟೈಲರ್ ಸೆಟ್ ಆಂಡ ನಾನು ಅರಡನೆ ಕೊರ್ಪಿನಿ. ಆಪ್ಷನ್ ಇಜ್ಜಂದೆ ನಾನು ಅಲ್ಪ ಅರಡ ಸ್ಟೇಟ್ ಬ್ಯಾಂಕ್ ಅರಡ ಕೊರೊಂದು ಕುಡ್ಲಾಡ್ ಕೊರೊಂದಿತ್ತೀನಿ. ಅರ್ನ ಸ್ಟಾರ್ಟಿಂಗ್ ಒಂಜಿ ಸಲ್ವಾರ್ ಇಂಕ್ ಎಡ್ಡೆ ಪೊಲ್ದಿತ್ತಾರೆ. ಬೊಕ್ಕ ಬೊಕ್ಕ ಆರು ದಾದನ ಆತು ಶೋಕ್ ಪೊಲೊಂದು ಇಜ್ಜಾಣ ಇಂಕ್ ಡ್ರೆಸ್ಸು ಅಂಚ. ಸೊ ಈತ ವೀಡಿಯೋದ ಉದ್ದೇಶ ಒಂದುವೆ ಯಾನು ನಿಕ್ಲೆ ಗೆರೆಗಂಡ ಕೈತಲ್ ಇತ್ತಂಡ ಆತಂಡ ಕೋರುಡೊಂದು ಅಲ್ಪ ಪೋಲೆ ಉಷಕ ನಡೆ ಆ ರೆಡ್ಡೆ ಸ್ಟಿಚ್ ಮಲ್ಪೇರು. ಸೊ ಅಂಚನೆ ಎನ್ನ ಫ್ರೆಂಡ್ಲ ತಿಕ್ಕೆಲ್ಲ ತಯಾರಿನಿ ಆಲೆಡ್ಲ ಪಾತೆ ಹಿಡ್ದು ಪೂರ ಬನ್ನಾಗ ಈತ್ ಪೋಡ್ತಾಡ್ ಬೊಕ ಬನ್ನಾಗ ಅಂಚೆನೆ ಒಂದದೆ ಬನ್ನಾಗ ಏನು ಮಮ್ಮಿನ್ಲ ಪಿಕ್ ಮಲ್ತೊಂದು ಬತ್ತೆ. ಸೊ ಐಕ್ ಬೋಡದೆ ಏನು ಬೈ ಅಡ್ಪಿದಾಡ್ನಿ ಪೋಯರೆ ಮಮ್ಮಿನ್ಲ ಪಿಕ್ ಮಲ್ತೊಂದು ಬರ್ತೀನಿ. ಸೊ ಗೈಸ್, ಇನಿತ ಈ ವ್ಲಾಗ್ ಏನು ಇಷ್ಟ ಉಂದೇನು ಇಷ್ಟ ಆಂಡ ನಿಕ್ಲೆಗ್ ಒಂಜಿ ಲೈಕ್ ಮನ್ಪ್ಲೆ, ಅಂಚೆನೆ ಸಪೋರ್ಟ್ ಮಂತೊಂದುಪ್ಲೆ, ಓಕೆನಾ? ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ನಮ್ಮ. ಬಾಯ್.